ಹಾಯ್ ಫ್ರೆಂಡ್ಸ್, ಎಂಕ್ಲಿತ್ತೆ ಮುಲ್ಬಲ್ಪದ ಎನ್ಮ ಗಂಟೆ ಮುಲ್ಪ ವಾಕಿಂಗ್ ಬರ್ತದ ತಿಳಿಯ ದಾದಾ ಬೂರ್ನ ವಾಕಿಂಗ್ ಬರ್ತದ ದೊಂಬುಂಡೊಂದು ಪೂರ ಮೂಲೆ ಪೂರ ಆಗಲೇ ಕೃಷಿ ಪ್ರಮಾಣ ಪೋಯರು ಪೂರ ನನ್ನ ಆಗ್ಲೇನ ಕೃಷಿ ಶುರು ಹಾಕೊಂಡು ಈ ಮರ ತಲೆ ಪೋಯರಲ್ಲಿ ಪಕ್ಕಿ ಉರ್ಚಂಡು ಅಂಚೆ ವಾಕಿಂಗ್ ಮಾಡ್ತದೆ ದೊಂಬ ತಿಕ್ಕಾಡು ಮುಲು ದೊಂಬ ಮಸ್ತ್ ದೊಂಬದ ಪ್ರಾಬ್ಲಮ್ ಆಪುಂಡು ಒಂದು ಪುರ ಮುಗ್ಲಿನ ಕಂಡ ಅದೇ ಒಂದು ಕಂಡ ತೊಲೆ ನೆಟ್ಟದ ಅದು ಬೊಲೆ ಬೊಲೆ ಪೇರು ಗೊತ್ತುಜ್ಜಿ ತರಕಾರಿ ಪುರ ಬೊಲೆ ಪೇರು ಈ ಜನ ಗೋಧಿ ಎಳ್ಳ ಗೋಧಿ ಪುಡು ಏನು ಬೊಲೆ ಪೇರು ಬೊಲೆ ಇಂಚಂದೆ ಹೆಂಚ ಎತ್ತರ ಜಾಗಿದ್ರೆ ಅಂಚನಾಗ್ಲಿ ಕೃಷಿ ಮಣ್ಪುರ ಇನ್ನು ತಗ್ಗು ಪುರ ಬಂತದ ಅಂಚ ಅನ್ಪುಜೀರು ಅಲ್ಲ ಪುರ ಎತ್ತರ ಉಂಡು ಮೊಳಿನಿ ಸೋಕು ದೊಂಬುಂಡು ಅಂಚ ವಾಕಿಂಗ್ ಆತನೆ ಒಂದು ಇಂಚಿನ ಪ್ಲಾಸ್ಟಿಕ್ ಬಾಟ್ಲನ್ನು ಇಂಚ ರೀಸೈಕಲ್ ಮಲ್ಪೇರ್ದು ಎಂತೋ ಜಿಪ್ಪವೆ ಅದೊಂಜಿ ಸ್ಪ್ರೈಟ್ ಬಾಟ್ಲ್ ತುಲೆ ನೆಟ್ ನಮ್ಮ ದೆತ್ತೊನ್ನಗನೆ ಶಾಪ್ಡು ಈತಂದೆ ಮೂಲಂಜಿ ದುಡ್ಡು ಬರ್ದಿರ್ತುಲೆ €0.25 ಒಂದು ಈತನ್ ನಮ್ಮ ಹಿಡ್ದು ಕಟ್ ಮಂತಿಪ್ಪೇರು ಎಕ್ಸ್ಟ್ರಾ ದೆತ್ತೊಂದಿಪ್ಪೇರು ದಯಪಂಡ ನೆನ್ನೆ ನಮ್ಮ ಬೋಲ್ಲ ದಕ್ಕೆರ್ ಬಲ್ಲಿ ಈ ದುಡ್ಡುಗೋಸ್ಕರ ಅಂಡಲ ನಮ್ಮ ಅಲ್ಪನೆ ಪಾಡೋಡು ಒಂದು ಪಂಡ ಎಂತೋಜಿಪ್ಪ ಒಂಜಿ ವೀಡಿಯೋ ಪಾಡುವೆ ಐಟುಂಡು ಸೂಪರ್ ಮಾರ್ಕೆಟ್ ಪೂರ ಕಡೆ ಟಿಪ್ಪುಂಡು ಬಾಟ್ಲು ಪಾಡ್ಯರ ಅಲ್ಪನಾಕು ವಾಪಸ್ ಈ ದುಡ್ಡು ವಾಪಸ್ ನಮಕ್ಕೆ ತಿಕ್ಕೊಂಡು ಮಸ್ತ್ ಬಾಟ್ಲ್ ಇಪ್ತನ ಮಸ್ತ್ ದುಡ್ಡು ತಿಕ್ಕೊಂಡು ಐನು ಯಾನ್ ಆ ರೀತಿ ಮನ್ಪುನೆನ್ ತೊಜಿಪ್ಪವೆ ಇಂಚಿನೇನು ಇಂಕ್ಲ ದಕ್ಕೋಜೆ ಇಂಚನೆ ಒಂಜಿ ಕಡೆ ದೀದ್ ಬುಡ್ಪ ಬೊಕ ಒಟ್ಟಿಗೆ ಜಾಸ್ತಿ ಆದನಗ ಇಂಕ್ಲ ಸೂಪರ್ ಮಾರ್ಕೆಟ್ ದಕ್ಕೊನೆ ಒಂಜಿ ವೇಳೆ ಒಂಜೊಂಜಿ ಬಾಟ್ಲ್ಗ್ ಪೂರ ಇಂಚ ದುಡ್ಡು ಕಟ್ ಮಂತುಜ್ಜಂಡ ಆ್ಯಂಡ್ ಡೈರೆಕ್ಟ್ ಒಂಜಿ ಮಂಜಲ್ದ ತೊಟ್ಟೆ ಬ್ಯಾಗ್ ಇಪ್ಪುಂಡು ಆ ಬ್ಯಾಗ್ ಪಾಡೋಡು ಅವು ಡೈರೆಕ್ಟ್ ರೀಸೈಕಲ್ ಆಪುಂಡು ಅಂಚಿನಲ ಆಪ್ಷನ್ ಉಂಡು ಅವು ಇಲ್ಲಲೆ ನಮ್ಮ ಕಜಾವ್ದ ಡಬ್ಬಿ ಮಂಜಲ್ದೊಂಜಿ ಪ್ಯಾಕ್ ಈ ಜಂಡ ಇಂಚ ದುಡ್ಡು ಕಟ್ಟಾಪುನ ಇಂಚ ಯಾನ್ ಇಂಚ ಪಾಡ್ವೇರು ಮೆಷಿನ್ ಒಂಜಿ ಇಪ್ಪುಂಡು ಐಕ್ ಪಾಡ್ನ ಇಂಚ ದುಡ್ಡು ಎಂಕ್ಲೆಗೆ ಏತ್ ಬತ್ತನ ತೊಜಿಪ್ಪವೆ €2 €8 అండి €3 అండి మూజి అండ ಮುಲ್ಪ ಬಾಟ್ಲಿಗೆಲ್ಲ ದುಡ್ಡು ತಿಕ್ಕೊಂಡು ಮೋಜಿ ಥ್ಯಾಂಕ್ ಯು ನಿನ್ನೆ ಬಿಲ್ಲಿಂಗ್ದಲ್ಲಿ ಕೊಟ್ಟು ನಾವು ಗ್ರೋಸರಿದು ಮೈನಸ್ ಮಾಡ್ತೀವಿ ಇತ್ತೆಂಕ್ಲ ಸೈಕ್ಲಿಂಗ್ ಆಗ್ತದ ಎಂಕಿ ಚೆಡವುಡೆ ಪಾಯರನೇ ಅಭಿಜಿ వచ్చిన మళ్ళీ గురుతులు దొమ్ము కత్తుని ఎంచండి అందా ಚಂಡಿಜ್ಜ ಅಲ್ಲಿ ಕಾರ್ ಪೋಂದುಂಟುಲೆ ಮುಲ್ಪತ್ತುಲ್ಲೆ ಅಡತೋ ಒಂದುಲ್ಲೇರು ಅಲ್ಲಿ ಒರಿ ಅಡತೊಂದುಲ್ಲೆ ಇಂಚಾತುಲೆ ಮುಲು ಪೆತ್ತ ಅಂದು ಪೆತ್ತ ತೆಂಜಿನ ಎರು ನೊಬ್ರ ಯೂಸ್ ಮಂತದ ಅಡಪ ಜರಿಂಜ ಮೆಷಿನ್ ತುಲೆ ಮೆಷಿನ್ ತೋಜನ ಗೊತ್ತು ಜಂಕ ಅವೇ ಇಟ್ಟು ಅಡಪುನೆ ಇಟ್ಟು ಪುರ ಕಲ್ಲು ಅಲ್ಲೊಂಜುಂಡು ಇಟ್ಟಾಗ್ಲ ಅಡಪುನೆ ಆಗ್ಲನ ಕೃಷಿ ಅಲ್ಲಿ ಕೋರಿ ಪುರ ಉಂಡವೆ
ಕೋರಿಪುರ ಸಂಕಬೇರು ಒಲ್ಲೊಂಜವೆ ಕೋರಿಪುರ ಉಂಟು ತಲೆ ಅಡತೊಂದು ಲೇರು.